ಮಾಸದ ಬೈದೆ ಅರೆ ಖುಷಿ ಆಗೋದು. हाय गुड मॉर्निंग गाइस वेलकम बैक टू एन न्यू व्लॉग यानी कल मोकेद तेज इनी इंकल शंकरण्ण मदिमे उंडु एन अण्णन मदिमे उंडु सो इंकल रेडी आवंदिल्ल इंक कोडे इडी सुस्ताद ऐन सेकेंड उंडु पनोंदु मामिनट्टु बत्तद जेतुदे फुल्ल कोल्ड आतुंडु नान मामिनट्टु अनि चेप्पल యాండికలు ఏదో మొక్కులు రెడీ అవుందిలేరు యాన్ నాన్న రెడీ ಮಾಮಿ ಒಂದು ಮಾಮಿನ ಸೀರೆ ಒಂದು ಕಲರ್ ಚೇಂಜ್ ಆಯ್ತು ಒಂಥರ ಒಂದು ಕಲರ್ ಬ್ರೌನ್ ಒಂಥರ ಶೇಡ್ ಬತ್ತಿಲ್ಲ ಒಂದೇಟು ಬೇತೆನೆ ಕಲರ್ ತೋಚೊಂದುಂಡು ಮೇರೆ ಅಂತುಲಿಗೆ ಸ್ಟೆಪ್ ಲೆಕ್ಕ ಉಂಡು ಎಂತ ಹೈಕ್ ಆರು ಪಂಪಿನ ಅವು ಸೀರೆ ತುತ್ತುಜಿ ಅನ್ನೊಂದು ಸೀರೆನು ಎಂಕದಾಯಿಗ ಅವೇ ಶೋಕಿಂದ ಅನ್ ಸಿಂಪಲ್ ಅದು ಅಂದೆ ಗೈಸ್ ಒಂದೆನ್ನ ಸಿಂಪಲ್ ಅದೊಂಜಿ ಕಾಟನ್ ಸಾರಿ ಎನ್ನ ಒಂಜಿ ದೀಪಕ್ಕನ ಮದಿಮೆಗೆ ಒಂಜಿ ಸಾರಿ ಪಡೆದಿತ್ತೆ ಸೇಮ್ ಅವೇ ಟೈಪ್ಡ್ ಅವು ಒಂಚೂರು ಪರ್ಪಲ್ ಅದುಂಡು ಒಂದು ಡಾರ್ಕ್ ಕಲರ್ ಎನ್ನ ಸ್ಕಿನ್ ವಾವ್ ಯಾನು ಊರಿಗೆ ಬೈದೆ ಅಂದೆ ಅಂದ ರೆಂಕೆ ಪೂರ ಕಟ್ಟಾತುಂಡು ಆಯ್ತಾ ರೆಂಕೆ ಕಟ್ಟಾತುಂಡು ಒಂದೇನು ಗಿಡ ಬಿಡ್ತು ಬರೋಡೆ ಯಾನು ಓ ನೀರಿಜ್ಜಿಂದ ಡಿಹೈಡ್ರೇಟ್ ಆದಿತ್ತು ನಾ ಸ್ಕಿನ್ ಇಂಚಾಪುಣ್ಗೆ ಮುಲ್ಪ ಚಪ್ಪಲಿಪ್ಪುನಂತೂ ನಾಗ ಏತ್ ಜನ ಉಲ್ಲೇರ್ ಬಂದೆ ನೋಡು ಜನ ಮಾಮನೆ ಮೋಜಿ ಮಾತೆಲ್ಲ ಇದೈಪೋತೇರು ಆమె ಗಿಡಟ್ಲ ಕುಲ್ಲೊಂದಿಜ್ಜಿ ಲೈಪುಂಡು ಪುಚ್ಚಕ್ ಐಕ್ ರೆಂಕೆಗ್ ತುಲೆಗೆ ಪೆಟ್ಟಾತೀನಿ ಫ್ಯಾನ್ ಸಿಕ್ಬಿಡ್ದು ನಂದು ವಾವ್ ಬಾಯ್ ಬಾಯ್ ಸರಿ ಗೈಸ್ ಎಂಕ್ ಚಿಕ್ಕಿನ ಚಿಟ್ಟೆನೆ ನಾನು ಅವಳು ಬಿಡ್ದು ಬತ್ತೆ ನಾನು ಎಂಕ್ ಪಿದಾಡೋಡು ಲೇಟ್ ಆಪುಂಡು ಲೇಟ್ ಮಿನಿ ಅಮ್ಮ ನಾನು ಈ ಸಾರು ಮನ್ಪೇರು ಕುಸಾಲಿಗೆ ಪನ್ನಿ ಲೇಟ್ ಅಂದ್ರೆ ನಾನು ಎಂಕ್ ಅಮ್ಮ ನೆರ್ಪೇರು ಸೊ ಎಲ್ಲ ರೆಡಿ ಅಪ್ಪೆ ಬಾಯ್ ಬಾಯ್ ಫಸ್ಟ್ ಯಾನಿ ತಗೊಳ್ತೀನಿ ಮೇಕಪ್ ದಾಲ ಮಲ್ಪಿನಿಜಿ ಪಂಪಿನಿ ಮಾಡ್ತಾ ಮೇಕಪ್ ಅಂದು ಎನ್ನ ವ್ಯಾಸ್ಲಿಲ್ಲ ಪಾಂಡ್ಸ್ಲ ಮೇಕಪ್ ಎನ್ನ ತುಕ ಒಂದು ఇంక మస్తు ఇష్టం అయిన పండ ఉంది ఓయ్ పండ వచ్చే దుండో కళ్యా తింకి ఏ పల రెడీ అనగా పైన ఓ నీకు నేను రెడీ అనముಟ್ಟಲ್ಲ ಅಂಚನೆ ಆರೆಂಚಂಡ ಸೀರೆ ಪೂರ ರೆಡಿ ಮಾಡ್ಕೊಳ್ತಿದ್ದಾರೆ ಐರನ್ ಪೂರ ಮಾಡ್ತಿದ್ದಾರೆ ಸೀರೆ ಮತ್ತು ಮಾತಲ್ಲ ಸೊ ಜನಕ್ಕೆ ರೆಡಿ ಆಗಿಲ್ಲಕ್ಕ ಅಂಚ ಮಾತದಿ ಮಸ್ತು ಕಿಸ್ಕೊಡಿ ಏನು ಏಪ ರೆಡಿ ಆಗಲ್ಲ ಮುಂದೆ ಮಾಡ್ಬೇಕು ಮುಲ್ಪ ಉಳ್ಕೊಂಡೆ ಆಯ್ತು ಆರೆ Oh, sorry. Ay, wala. Yoko.
ಯಾಕೆ ಬರ್ತಾ ಬರ್ನ ನೀರೇನು ಜಿಂಜ ಅಂಬಲ್ಲಿ ಎಂಕ ಜನ ಇಜ್ಜಿ ಮಾಮಿ ನೀರಿನ ಜಿಂಜ ಅಂಬಲ್ಲೆ ಎಂಕ ಜನ ಇಜ್ಜೆ ನಿಶಾನ್ಲ ಜಿಂಜಲೆ ಬ್ಯಾಗ್ದಲೆ ಜಿಂಜ ಅನ್ನೆ ಬ್ಯಾಗ್ದಲೆ ಜಿಂಜ ಅನ್ನೆ ಹಾ ದಾನೆ ಬರ್ರೆ ಗೊಂಜಿ ಅಕ್ಕನ್ ತೋಡಿಂದ ಆಸೆಜಿಗೆನಾ ಹಲೋ ಹಲೋ ಬಾಲಾದೆ ಕೊಂಚವೇ ಜನ ಇದ್ದೀರ ಕೇರಳ ಇನ್ನ ಮಂಡೆ ಈ ಬಲ ಮರಣಿ ಬಂತೀನದ ನಿತ್ಯಾನ ನಾಚಿಗೆ ಪುನಃ ನೀನಂತೂವರೆ ಬರ್ಕುಚೇರಲ್ಲಿ ಇರ್ಲ ನಿಸಾ ಈ ಬಲ್ಲದೆ ಬ್ಲಾಗ್ ಮನ್ಪುಗ ನಮ್ಮ ಡ್ಯಾನ್ಸ್ ಮನ್ಪುಗ ರೀಲ್ಸ್ ನಿನ್ನ ಫೋಟೋ ಶೂಟ್ ಮನ್ಪೆ ಬಲದೆ ಮೊರಣಿ ಆತು ಪಂತೇನು ಅಮ್ಮಡ ಪಂತ ಜನ ಫೋನ್ ಮಂದಿನ ಅಮ್ಮ ಕೋಡೆ ಫೋನ್ ಮಂತದು ಬುಲ್ತಿನಿ ಗೊತ್ತಂಡ ತೇಜ ಎಂಕು ಫೋನ್ ಮಲ್ಪೂಜಲು ಒಂದು ಪಿದಾರ ಬಲ್ಲ ಏನ ಹಾ ಕುಲ್ಲು ನಿಂದ ಪಾತೆರ್ ನೆಂಚು ನಾನು ನಿಶಾ ಬಾಲ ಅವ ನಿಂದ ಪಾತೆರ್ ವ್ಯಾನ ಅಲ್ಲೊಲ್ಲೊಲ್ಲು ಹಾ ಈರ್ ಬಲ್ಲ ಇರ್ನೊಟ್ಟು ಬ್ಲಾಗ್ ಮಲ್ಪೆನ್ ಅಂದಾಗುಲ್ ಬಾರ್ ಪೂಜೆರಿ ಅಲ್ಲ ಕಬಾಬ್ ಉಂಟು ಬನ್ನಿ ಕಬಾಬ್ ನೀರಿಗೆ ಇಜ್ಜಿನ ಯಾರಿಗೆ ಎತ್ತು ಕೊರ್ಪೆ ಕೊಟ್ಟ ಕಬಾಬ್ ಕಬಾಬ್ ಇಜ್ಜಿನ ಯಾರ್ಯಾರು ಎತ್ತು ಕೊರ್ಪೆ ಅಂಚಿ ಎಂಕಿ ಎಲ್ಲ ಅಂಚಿ ಪಿದೋಡತೆ ಟಿಕೆಟ್ ಮಂದೆ ಯಾನ್ ನೆನೋರ ಬರ್ಪೇಡೆಗ ಅಂಚಿ ವರ ಹಾ ವಾ ಅಂಚ ಬಂಡ ನೀರಿ ಬತ್ತಿನಪ್ಪಗ ಬನ್ನಿ ಅಪ್ಪಗ ರಜೆ ಮಂತ್ ಬರ್ಪೆ ನನ್ನ ರಜೆ ಇಜ್ಜ ಅಂದಿಯೇ ಹಾ ಸಾರಿ ಎನ್ನ ಹಾ ಹಾ ಅವು ಶೋಕ್ ಆಯ್ತು ಬಲ್ಲೆ ವಿಡಿಯೋ ಬರ್ಪಾರು ಹಾ ದಾದಾಂಡು ಹಾ ಅಂದು ಇರು ರೆಡಿ ಆಯ್ಜಿನಲ್ಲ ಶೋಕ್ ಆಯ್ತಾ ಬಲ್ಲೆ ಬೇಗ ದೀಪ ಹಾ ಅಮ್ಮ ಮಂದಾರ ಮಂದಾರ apa lu kucing oh ini kan meren dulu ಹಾ ಏನ್ ಏನು ಮಾಮಿ ಮಾಮಿ ಲಾಸ್ಟ್ ರೈಟ್ ಪಣ್ಣ ಫಸ್ಟ್ ರೈಟ್ ಪಣ್ಣ ಮಲ್ಲ ಲಾಸ್ಟ್ ರೈಟ್ ಉದ್ದದ
ಉದ್ದನೆ ಅಂತ ಬರ ಹೆಣ್ಣಿ ಪಿನ್ನದ ಹೆಣ್ಣಿ ಪಿನ್ನದ ಅಂದ ದೃಷ್ಟಿ ಶಾಕ್ದಜ್ಜ ಕಲರ್ ಒಂದು ಬಂಗಾರದ ಪಸೋನ್ ಎಷ್ಟು ಹೋಗ್ತಾ ಜನ ಆತಲೆ ಒಂದು ನೀರು ಪಡೋದು ಇಂಚಿಕಾಯ್ತು ಅಮ್ಮಗೆ ನಾನು ಬಂಗಾರದ ಉಂಗಿಲ ಪಡೋದಿಲ್ಲ ಅವ ಗೆಪ್ಪರಾಜನ ಗೊತ್ತು ನೆನ್ಸು ದೆಪ್ಪ ಯಾನೊಂದು ಪಾಡು ಸಿಲ್ವರ್ ಒಂದು ಶಾಪ್ ತೋರಿಸಿ ಹೇ ಗೈಸ್ ತಿಳಿ ಒಂದೇನ ಫೈನಲ್ ಲುಕ್ ಕೂಜಲ್ ಬರ್ತಿದ್ದು ಆಲಜ್ಜಿ ಅಂಚನೆ ಮಾಮಿ ಮಾಮಿ ನಗಲ್ತಲೆ ಅಂಚೂರು ತಡ ಆತ ಒಂದು ನಿಮಿಷ ಒಂದು ವಿಡಿಯೋ ಒಂದೇನ ಮಾಮಿ ದುರದ್ರವಲೆ ಅಮ್ಮ ಇಂಚಿಡುವಲೆ ಒಂದರ ಅಡ್ಡೆನ್ನ ಅಮ್ಮ ನಗಲ್ತಲೆ ಬಾ ಕೊಂಚ ಅಮ್ಮ ಬರ್ಪೇರು ಮದುವೆ ಹಾಲು ಉಣ್ಣಿಗಳೇ ಮೀಟ್ ಮಾಡ್ಪವೆ ಹಾಯ್ ಮನ್ಪ್ಲಿ ಬಾಯ್ ಮಾಡಕಾಯ್ ತಡ ಅಂಡಿ ಎಂಕಲಿಗಿತ್ತ ಬಸ್ಗೆ ಪೋಡು ಪಡೋನ್ವೆ ನಾನು ಅವಳು ಪಡೋನು ಲೇಟ್ ಅಂಡ್ ಆಗುದಿಲ್ಲ ಅವಳು ಬಾರ್ದು ಬರ್ಪಿನಿ ಎಂಕಲಿಗೆ ಲೇಟ್ ಅಂಡು ನನ್ನ ಬಸ್ ಕ್ಯಾಚ್ ಮಾಡ್ಪೋಡು ದಿಬ್ಬಾಣ ಎತ್ತುಂಡು ದಿಬ್ಬಾಣ ಪೋತು ಎಂಕಲು ಬಸ್ ಇಟ್ಟು ಪೋಯಿಂದದು ಸೊ ಒಂದೇನ ಫೈನಲ್ ಲುಕ್ತಿಲ್ಲ ಹೆಂಚಾತುಂಡು ಹೀಲ್ಸ್ ಪಾಡ್ದೆ ಮಗರ್ಜಿಂದ ಯಾವುದೇ ಬೇರೆ ಸೀರೆ ಕುದ್ದೆ ಅಂಡ ಒಂಚೂರು ಸೊ ಎಂಕಲ್ಲ ಆಟ ಉಂಟು ಲೇಟ್ ಆಂಡು ಬಾಯಿನಿಗಳಿಗೆ ನಾನು ಬಕ್ಕ ಹಾಲ್ ಇಡ್ತಿಕ್ವೆ ಆಯ್ನ ಕೆಲ ಕ್ಲೇನು ಮಾತ್ರ ಮೀಟ್ ಮಾಡ್ಪೆ ಗೊತ್ತಾಯ್ತು ನಾ ಕ್ಲೇನು ಸೊ ಬಲೆ ಒಂದು ಇಂಚ ಸಿಂಪಲ್ ಅದು ಸಾರಿ ಮತ್ತು ಏನು ಫೇವ್ರೇಟ್ ಸೊ ಒಂದೇನು ಸಿಂಪಲ್ ಸಾರಿ ಲುಕ್ ಇಂಚ ಅಂಟು ಬಂದು ಕಮೆಂಟ್ ಮಾಡ್ಲಿ ಅಂಚನೆ ಪ್ಲೀಸ್ ಸಪೋರ್ಟ್ ಮಾಡ್ಲಿ ಮಾತೇನು ಚೆನ್ನಾಗಿದ್ದು ಬಾಯ್ ಬಾಯ್ ಮಾಮಿತಲೆ ಬೆಚ್ಚಡಲ್ಲೇರು ಗರಮಲ್ಲೇರು ಇಟ್ಟು ಆಟಾಡ್ಕೋದ್ರೆ ಬಸ್ ಓಡೈತೆ ನಾನು ಲೇಟ್ ಆಗ್ಬೋದು ಸುಮಾರು ದೂರ ಉಂಟುಕೋರೆ ಇತ್ತನೆ ಇದು ರಶ್ ಉಂಡು ಗೈಸ್ ಈ ಬಸ್ ಇಟ್ಟು ಪೋಡೆ ಅಂತ ಕಾರ್ಲ ಜಿಬ್ಬಣ ಇತ್ತನು ಮಾರೆ ಪೋತಲ್ಲಿ ಮುಚ್ಚೋಂದೆ ಫೈನಲಿ ಎಂಕಲ್ ಆನೆಕೆರೆಗೆ ಬತ್ತು ರೀಚ್ ಆತ ಕಾರ್ಲದ ಸೊ ಹಾಲ್ದ ಬರೀಟೇನೆ ಟೆಂಪಲ್ ಇತ್ತುಂಡು ಫಸ್ಟ್ ಎಂಕಲು ಟೆಂಪಲ್ಗೆ ಪೋಯ ಟೆಂಪಲ್ ಪೋದು ಕೈ ಮತ ಮುಗಿದು ಬೊಕ್ಕ ಹಾಲಿಗೆ ಟ್ರಯ ಅಲ್ಲಿ ನಿಗಿಲ್ಲ ಅಮ್ಮ ಅತ್ತಿಗೆ ಅಣ್ಣ ಮಲ್ಲಣ್ಣ ಹಾಯ್ ಮನ್ಪ್ಲಿ ಅಮ್ಮಗೂ ಗುರ್ತ ಉಂಡು ಇರಣ್ಣ ಪುದಾರ ಜಾಸ್ತಿ ಸಾವಧಾನ ಸುಲಗ್ನ ಸಾವಧಾನ ಸಾವಧಾನ ಸುಲಗ್ನ ಸಾವಧಾನ ಉಂಡೆಲ್ಲ ಅಕ್ಕ ಬೆಗ್ದಿರಾಗುತ್ತಲೆ ಕಮೆಂಟ್ ಅನ್ಪತ್ತ ಮೋನೆ ತಜ ಮಾರತೆ ಹಾಯ್ ಮನ್ಪು ಓಯ್ ಬೇರೆನ್ನ ಮಾಮಿ ತಲೆ ಮಾಮಿ ಓಯ್ ಮಾಮಿ ಹಾಯ್ ಮನ್ಪ್ಲೆ ಬಾಲೆ ಒಲ್ಲಲ್ಲ ಭಾಗನ ಫಾರ್ವರ್ಡ್ ಅಲ್ಲ
ಶ್ವೇತವರ್ಣ ಪೊರ್ನಾಗ ಶಂಕರವರ್ಣ ಆమె ತಾಲಿ ಕಟ್ಟೊಂದುಲ್ಲೇರಿ ತಾಲಿ ಕಟ್ಟೊಂದುಲ್ಲೇರಿ ತಾಳಿ ಕಟ್ಟೊಂದುಲ್ಲೇರಿ ಮಗಜೀವನ ಅಂತೆ ಕಾರ್ಯಕ್ರಮ ಶುರು ಮಾಡ್ಬೇಕು ಇದನ್ನ ಅವ್ರು ಇಂಗ್ಲೆಂಡ್ ಕಾರ್ಯಕ್ರಮ ಶುರುವಾಗಲಿ ಈ ತರದ ಆ ತರ ಬೈದಿನ ಮಾತಿರಲ್ಲ ಅವರ ಜೋರೈನ ಕೈ ಚಪ್ಪಾಳದ ಮುಖೇನ ಕಾರ್ಯಕ್ರಮ ಶುರು ಮಾಡುವಾಗ ಸೇರಿದ ಬೈದಿನ ಮಾತಿನ ಹೋಗಿದ ಅಕ್ಕನಗ್ಲ ಅಣ್ಣನಗ್ಲ ಅಜ್ಜನಗ್ಲ ಅಜ್ಜಿನಗ್ಲ ಚಿಕ್ಕಮ್ಮನಗ್ಲ ಎಲ್ಲೆಗ್ಲ ಮಲ್ಲಗ್ಲ ಜೋಗು ಬಾಯ ಬೈದಿನ ಮಾತಿರಲ್ಲ ಶುರುವಾದ ಸ್ವಾಗತ ಸುಸ್ವಾಗತ ಯಾರಿಗೆಲ್ಲ ದೀಕ್ಷಿತ್ಗೆ ಅಡ್ಡಿಂಚೆ ಇದರಿಂದ ಪುರ್ಲಗಂಡದ ಸಂಭ್ರಮ ಸಡಗರದ ಕಾರ್ಯಕ್ರಮಗಳು ಹಿರಿಯ ಜೋಗುಲಿಂದ ಬಂದಿನ ಹಿರಿಯರು ಕೊಟ್ಟಲ್ಲ ಅಜ್ಜನಗ್ಲ ಅಜ್ಜಿನಗ್ಲ ಭಾರಿ ಒಂದು ಖುಷಿ ಇತ್ತು ಭಾರಿ ಒಂದು ಸಂಭ್ರಮ ಸಡಗರದ ಒಂದು ಕಾರ್ಯಕ್ರಮಕ್ಕೆ ಹೋಗಲಿದ್ದಂಡ ಅವರ ಮದುವೆಯಿಂದ ಬಂದ ಪಾವಂತ ಈ ಮದುವೆಯಿಂದ ಪುರ್ಲಗಂಡದ ಕಾರ್ಯಕ್ರಮಗಳು ಬಂದರೆ ಇಡೀ ಸಪ್ತಪದಿ ದೊಡ್ಡದ ಅಪ್ಪತ್ತೆ ಚಿಗುಡೋ ಕಾದಿನ ಚಿತ್ರ ಚಿರಂಜೀವಿ ಶಂಕರಜ್ಜನೆ ಚಿರಂಜೀವಿ ಸೌಭಾಗ್ಯವತಿ ಶ್ವೇತಾ ಮೊನ್ನೋದಿ ಪುರ್ಲಗಂಡ ಮಧ್ಯದ ಕಾರ್ಯಕ್ರಮ ಇದು ಬಂದ ಬೈದಿನ ಮಾತನವರ ಜೋರಿನ ಕೈ ಚಪ್ಪಾಳದ ಆಶೀರ್ವಾದ ಅವರ ಮದುವೆ ಮಕ್ಕಳಿಗೆ ಬರಲು ಬೈದಿನ ಮಾತಾಡಿದ್ದಲ್ಲ ವೇದಿಕೆ ಬೋದು ಆಗ್ಲಿಗೆ ಆಶೀರ್ವಾದ ಮಾಡ್ತದೆ ಫೋಟೋ ಕೊಂಚ ಸ್ಮೈಲ್ ಕೊಟ್ಟು ವೇದಿಕೆ ಪೊರ್ಲ ಪದದ ಮುಖೇನ ಪೊರ್ಲ ಸ್ಮರದ ಮುಖೇನ ಮಾತ್ರ ಮನಸ್ಸಕ್ಕೆ ದಿನಚರ ಗಾಯಕಿ ಅವರ ಜೋರಾಗಿ ಕೈ ಚಪ್ಪಾಳದ ಹೊರಟು ವೇದಿಕೆ ವೆಲ್ಕಮ್ ಶ್ರೀಜಲ್ ಪೂಜಾರಿ ಥ್ಯಾಂಕ್ ಯು ಮೇರೆಂದ ದೊಡ್ಡ ಬರ್ಬಿಡಿ ಮತ್ತೆ ಆಗ್ತದೆ ಸಪೋರ್ಟ್ ಮಲ್ಪರೆ ಸಪೋರ್ಟ್ ಮಲ್ಪಲೆ ಎಂದು ಬನ್ನೆ ಯೂಟ್ಯೂಬ್ ಮಾಡ್ರೆ ಅಲ್ಲಿಗೆ ಮೇಲೆ ಸಪೋರ್ಟ್ ಮಲ್ಪಲೆ ಬನ್ನೆ ಅಣ್ಣೆ ಅದ ಆರ್ ಪನ್ನಡ್ ಇರ್ ಬನ್ನೆ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪೆ ಇಂಜ ಮಲ್ಪಲೆಗೆ legend.
ಸಪೋರ್ಟ್ ಮಾಡ್ಲೇ ಬನ್ನಿ ಈ ಅಣ್ಣ ಯೂಟ್ಯೂಬ್ ಸಪೋರ್ಟ್ ಮಾಡ್ಲೇ ಬನ್ನಿ ಅಣ್ಣ ಫಸ್ಟ್ ಆಫ್ ಆಲ್ ಅದು ಇಂದ ಸೇರಿದ ಕಂಗ್ರಾಟ್ಸ್ ವಿಶ್ ಯು ಹ್ಯಾಪಿ ಮ್ಯಾರಿ ಲೈಫ್ ಅಕ್ಕ ಇದು ವೈನ ಗಟ್ಟು ಹೋಗಿಂದ ಬನ್ನಿ. ಮದುವೆ Focus ಆವಡಿಂದ. ಯಾವ ಅರೆ ಖುಷಿ ಆಗೋದು ಎಸ್ ಇದು ಶ್ವೇತಕ್ಕ ಮಸ್ತ್ ಮಾತಾಡಿದ್ವಿ ಶಂಕರನ ಕೈ ಬಂದರೆ ಅವ್ರಿಗೆ ಮಾತೆಲ್ಲ ಬೈದಿರ ಆಶೀರ್ವಾದ ಬರ್ತಾರೆ ದಾದ ಬರ್ತಾರೆ ಹಾಗೆ ಅವರ ಜೋರಿನ ಸಂಭಾವನೆ ಮದುವೆ ಮಕ್ಕಳಿಗೆ ನನ್ನ ತುಂಬದ ನಿಮ್ಮ ನಿರ್ವಾಹಕ ದಾಂಪತ್ಯ ಜೀವನ ಸುಖಮಯವಾಗಿ ಪಡೆ ಈಗ ನಮ್ಮನ್ನು ಬಂದ ಮಾತ್ರ ದೈವದ ಆಶೀರ್ವಾದ ಅವಳು ಪಿದಾಯಿ ಪೋಲೆ ಜನ ಒಳ್ಳೆರು ಮೇರೆಗೆ ಜನ ತೋಜ್ಜರ್ಗೆ ಒಂದು ಬಗೆ ಏರು ಕುಲ್ಲುಂದಿನಿ ಈ ರಂಚನೇನು ಕೈ ಒಚ್ಚಲೇಟು ಕೈ ಒರೆಸಿನ ಕುಂಟಿಗೆ ಇನ್ನೇ ಮನೆ ಈರು ತಿಂದ ವಿನಿ ಜಾಗ್ರತೆ ಅವೇನ ಕೈ ಒರೆಸದೆ ದೀವೋಡು ನಾವು ಬಟ್ಟಲು ಫೈನಲ್ ಅದ ಎಂಕಲು ಐಸ್ ಕ್ರೀಮ್ ಇಡು ಮನಸ್ಸು ಎಂಟು ಬಂತ ಯಾರು ಕೂಡ ಬಿಡ್ತೆ ಎನೀಶ್ ಹಾಯ್ ಮಲ್ಪನೆ ಹಾಯ್ ಮಲ್ಪ್ಲೆ ಹಾಯ್ ಮಲ್ಪ್ಲೆ ಆರ್ಕೆಸ್ಟ್ರಾದಾಗಲು ಮಾತ ಒಂದು ಬನ್ನಾಗ ನನ್ನ ಮಾತ ಆರ್ಕೆಸ್ಟ್ರಾ ಪೂರ ಎಂಡ್ ಮಲ್ಪೋಡು ಬನ್ನಾಗ ಎಂಕಲೇನು ಮಾತಲೆತ್ತಿದ್ದು ಡ್ಯಾನ್ಸ್ ಮನ್ಪೆರೆ ಪಂಡೇರಿ ಸೊ ಎಂಕಲು ಮಸ್ತ್ ಎಂಜಾಯ್ ಮಂತ ಮಿಕ್ಕೆಲ್ಲ ನಮ್ಮಲ್ಲಿ ಎಂಜಾಯ್ ಮಂತ ಎಂಜಾಯ್ ಮಂತೊಂದು ತೊತ್ತಿನಿ ಪಂಡ ಮದಿಮಲ್ನ ಅಕ್ಕ ಇಂಕಂತ ಮಸ್ತ್ ಖುಷಿ ಅಂಡಾರು ಮಸ್ತ್ ಎಂಜಾಯ್ ಮಂತೊಂದು ನಾನು ತೊಗೊಂಡಿದ್ದೇರು Lily, bye bye. Mommy, mommy, mama, bye. Mama, oh mama, it is sama. Bye. Dama. Malpa. Hi Mantle. Aru ton. Sikiala. Alena. ಇಲ್ಲಿ ಮಗಳು ಪೂರ ಎನ್ನ ಬ್ಲಾಗ್ ತೊಗೊಂಡಿಲ್ಲೇರು ಖುಷಿ ಆಗ್ಬಿಡು ಮಸ್ತ್ ಅಂದರೆ ಗೈಸ್ ಮಗಳು ಪೂರ ಒಳ್ಳೆರತ್ತ ಮುಳುಕುಲೊಂದು ಪೊದು ನಡು ಅಲ್ಲೇ
ಬೇರ್ತಲೆ ಯಾಕಂದಿಂಚಿ ಅವಳು ಕುಲೊಂದು ಬಾಯ ಆಡೋದು ಅಂಚಿಂಚಿ ತೋದಿಲ್ಲೇರು ಈರೆ ಒಂದೊಂಜಿ ಮೇರೊಂಜಿ ಮಕ ಮುಲ್ತಿಲೆ ಕಲ್ ನನ್ನ ಮಕ್ಕಳು ಫೋಟೋ ಒಂದೊಂದು ಗೈಸ್ ಯಾನು ಮಾತ್ರ ಮುಂಡಿ ಕುಲೊಂದೆ ಫುಲ್ ಅತನ ಹಾಲ್ ಓಲ್ ಕುಲ್ಲ ನಾನು ವಿಡಿಯೋ ಒಂದು ಅನ್ನ ಮಾಮು ಒಂದು ಮಾಮಿ ಒಂದು ಮಾಮು ನಮಗೆ ಹಾಯ್ ಬರ್ತೀಯಾ ಬಕೋರಿ ಬೈದಿದ್ದೆ ಟ್ವಿನ್ಸ್ ಆಗು ನೇರನ್ನ ಅಣ್ಣೆ ಜೋರ್ ಬಲ ಗೈಸ್ ಓ ಅವು ಬಸ್ ಎಂಕಲ್ನ ದಿಬ್ಬಣ ಅಂಕಲ್ ಇತ್ತೆ ಮುಲ್ಪಡ್ದು ಬಲ್ತು ಈ ಹೀಲ್ಸ್ ಪಡೊಂದು ಬಲ್ಪಿನಂದ ಎಂದು ಇನಿಕ್ ಮದುವೆದ ವಿಡಿಯೋ ನಾನು ಇಡೀಗೆ ಎಂಡ್ ಮಂತೊಂದುರ್ಲೆ ಗೈಸ್ ನೆಕ್ಸ್ಟ್ ಅನ್ನಿಕ್ಲಿಗ್ ನೆಕ್ಸ್ಟ್ ವಿಡಿಯೋ ಟಿಕ್ವೆ ಬಾಯ್ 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 ಎಂಚ ಮುತ್ತ ಶಕಂಡ ಎನ್ನ ಲಿಪ್ಸ್ಟಿಕ್ ಇಷ್ಟ ಅದರಿ పక్కనే తెచ్చునా షాపుందా ఇష్ట అంటే పింక్ పింక్ దోచండి పింక్ పింక్ దోచండి షాపున్నది అంచని హాయ్ వన్ ఫ్రెండ్స్ హాయ్ గైస్ వెల్కమ్ వెల్కమ్ టు మై యూట్యూబ్ ఛానల్ వెల్కమ్ టు యూట్యూబ్ ఛానల్ మల్పరా ఇది నెక్స్ట్ మంత్ ప్లే బ్లాగ్ ఇది ఎన్నకు మల్పరా మళ్ళీ అయిపోక అవే రక్షిత రక్షిత ರಕ್ಷಿತಾ ಬ್ಲಾಗ್ ರಕ್ಷಿತನ ಪ್ಲಾನ್ ಮೋಡ್ ಇಷ್ಟನಾ ಇಷ್ಟನಾ ನಾನು ಅದೇನ ಎಲ್ಲ ಬ್ಲಾಗ್ ತಗೋಡು ಹೇ ಗೈಸ್ ಆಂಡ್ ಮದುವೆ ಪೂರ ಶೋಗಡ ಆಂಡ್ ಎನ್ನ ಅಮ್ಮನ ಮೋನೆ ತುಲಿ ಎನ್ನ ಮಾಮಿನ ತುಲಿ ಎಲ್ಲ ಮೋನೈತಲೆ ಫೋನಾಗ ಎತ್ತು ಶೋಕ್ ಅದು ರೆಡಿ ಅದು ಮೋದಿತ್ತೆ ಬರ್ನಾಗ ಒಂಜಿ ಎನ್ನ ಡ್ಯಾನ್ಸ್ ಎಲ್ಲ ಆಯ್ತು ಸಾಕತ್ತು ನಲ್ತೀನಿ ವಿಡಿಯೋ ತೂದುಪ್ಪಾರ ಅಂಚನೆ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಎಂಜಾಯ್ ಮಲ್ತೆ ಅಂಚನೆ ಅವಳು ಪೋದು ಎಂಕ್ ಸುಮಾರು ಜನ ನಿನ್ನ ಬ್ಲಾಗ್ ತೂಪೆ ಮತ್ತೆ ಸುಮಾರು ಜನ ಪಂಡೇರು ಎಂಕ್ ಖುಷಿ ಆಂಡ್ ಎಂಕೆ ಗೊತ್ತಿತ್ತು ಜಿ ಮಗಳು ಮತ್ತೆ ತಗೊಂಡಿರ್ಲೇರು ಏನೊಂದು ದಯವಂಡ ಕಮೆಂಟ್ಸ್ ಮನ್ ಪೂಜಾರಿ ಮತ್ತೆ ತುಪ್ಪಿರಂಚ ಹೆಂಗೆ ಗೊತ್ತಾಗ್ಬಿಚ್ಚತ್ತೆ ಆ್ಯಂಡ್ ಅಲ್ಲಿ ಹೋದು ಹಿಂಗೆ ಆಗಲ್ಲ ಬೈಡಿಕೆ ಇನ್ನಾಗ ಒಂಥರ ಖುಷಿ ಆ್ಯಂಡ್ ಇದು ಜನ ಬ್ಲಾಗ್ ತೊಗೊಂದಿರ್ಲೇರಿ ಇನ್ನೊಂದು ಲತ್ತದ ಹೆಂಗೆ ಪರಿಚಯದ ಅಂದಿನಾಗಲ್ಲ ಕೂಡ ಪಂಡೇರು ಈ ಬ್ಲಾಗ್ ಮಲ್ ಬರತ್ತೆ ಒಂದೊಂದು ಸೊ ಅಡಮುಟ ರೀಚ್ ಆಗ್ತದೆ ಇಂಕೋ ಒಂಜಿ ಖುಷಿ ಉಂಡು ಸೊ ನಿಗ್ಲಿಗೆ ಮಾತೆಲ್ಲ ಥ್ಯಾಂಕ್ ಯು ಎನ್ನ ವ್ಲಾಗ್ನು ಲೈಕ್ ಮಂತು ಒಂದುಲ್ಲಾರು ಅಂಚೆನೆ ನಿಗ್ಲು ತೂ ಒಂದು ಲೈಕ್ ಮಂತೊಂದು ಮತ್ತೆ ರೆಗ್ಯುಲರ್ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಎಂಕ್ ಥ್ಯಾಂಕ್ ಯು ಸೋ ಮಚ್ ನಾನು ಮಸ್ತ್ ಸಾಕಾತುಂಡು ಸೊ ನಾನು ಪೋದು ಫುಲ್ ಫ್ರೆಶ್ ಅಪ್ ಆದು ನಾನು ಎಲ್ಲೆದ ವ್ಲಾಗ್ ಉಂಟು ಎಲ್ಲೇ ಗೊತ್ತಿಜಿ ನೀವು ವ್ಲಾಗ್ ಉಂಟು ತಿಕ್ವೆ ಬಾಯ್ ಮತ್ತೆ ರೆಗ್ಲಾ ಬುಧವಾರ ಉಂಟು ಅಮ್ಮ ಬಾಯ್ ಬಾಯ್ ಸರಿ ಬಾಯ್